ಏತ್ತು ವರ್ಷದ ಇವನ್ ಪಯಣ ನಮ್ಮ ಗಣಪತಿ ಮನ್ಪುನ ಎಂಕ್ಲು ಎನ್ನ ಪಪ್ಪ ಮೋಹನ್ ರಾವ್ ಪಂಡು 95 ಇಯರ್ಸ್ ಐತೆ 96th ಇಯರ್ ಮಲ್ತೊಂದುಲ್ಲ ಎಂಕ್ಲು ಪಂಡ ಎನ್ನ ಪಪ್ಪ ಬಾಂಬೆ ಇತ್ತೇರು ಬಾಂಬೆ ಉಪ್ಪುನಾಗ ಆರೆಗಲ್ಪ ಗಣಪತಿ ಪುರ ಮಲ್ತೊಂದು ತೂಂದಿತ್ತೇರು ಕುಡ್ಲಾಗ ಬಂದಾಗ ಆರೆಗಳು ಆಶೆ ಅಂಡ್ ದಾಯಕ ಕುಡ್ಲಾಗ ಇಂಕ ಸಾರ್ವಜನಿಕ ಗಣಪತಿ ಪುರ ಮಲ್ಪೋಡು ಪಣ ಗಣಪತಿ ಮಲ್ಪನ ಕಮ್ಮಿ ಐತೆ ಏರ್ಲ ಮಲ್ಪೇರು ಬಣ್ಣ ಅವು ಮಲ್ಪನ ಕ್ರಮ ಪ್ರದವ ಮಾಡು ಅಂಚದು ಒಕ್ಕ ಆರೆಗ ದಾನ ಆಶೆ ಅಂಡು ಒಂದು ಮಲ್ತೇವೆ ಇಡೀ ನಮ್ಮ ಕುಡ್ಲಾಡಿ ಸುರೂತ ಗಣಪತಿ ಪಣ ಸಂಗನಿಕೆ ಸಾರ್ವಜನಿಕರು ಸಂಗನಿಕೆ ಅಂದರೆ ಫಸ್ಟ್ ಇಡೀ ಸೌತ್ ಕೇಂದ್ರನೇ ಪಣೋಲ್ಲ ಎಂಕ್ಲು ಸೌತ್ ಕೇಂದ್ರನೇ ಫಸ್ಟ್ ಗೋಲ್ ಬಂಡಕೆಂಡ್ಲೆ ಸಂಗನಿಕೆ ಅಂತಂದ್ರೆ ಫಸ್ಟ್ ಈ ವರ್ಷ ಈ ವರ್ಷ 78th ಇಯರ್ 78 ವರ್ಷ ಸ್ವಾತಂತ್ರ್ಯ 79 78 ವರ್ಷ ಮತ್ತೊಂದು ಗಣಪತಿ ಎಂಕ್ಲೆ ಮಾಡಿ ಈ ಸರ್ತಿ ಏತಿ ಗಣಪತಿ ಈ ಸತಿ 246 ಆಂಡು ಎಂಕ್ಲೆಗ 240 ಆಂಡು ಆರ್ಡರ್ ಉಂಟು ಎಂಕ್ಲೆ ಆರ್ಡರ್ ಮಲ್ಪ 300 ಮಲ್ಪ ಆಂಡ ಸ್ಥಳ ಇಜ್ಜಿ ఒక ಟೈಮ್ ಇಜ್ಜತೆ ಎಂಕ್ಲೆ ಇಜ್ಜೆ ಪೀಠ ಬರೋದು ನೀನು ಪೀಠ ಉಂಟತ್ತೆ ಇಂದು ಪೀಠ ಬತ್ತಿ ಬಕ್ಕನೆ ಮಲ್ಪ ಎಂಕ್ಲೆ ಪೀಠ ಎಣ್ಣೆಲ್ಲ ನೀರು ಬತ್ತು ಕಾಣೋದು ಕೊರಡು ನೀರು ಬತ್ತು ಕೊರಿ ಬಕ್ಕನೆ ಹೆಂಗೆ ಶುರು ಮಾಡ್ತಾನೆ ಹೆಂಗೆ ಗೊತ್ತಿದೆ ಓ ಸೈಜ್ ಬಂದು ಗೊತ್ತಾಗ್ಬಿಜ ಬತ್ತಿ ಬಕ್ಕ ಗೊತ್ತಾಗ್ತದೆ ಇನ್ನೊಂದು ಸೈಜ್ ಈ ಸೈಜ್ ಎಂಚ ಒಬ್ಬಳೆ ಬೇರೆ ಬೇರೆ ಉಂಟ ಸೈಜ್ ಇಲ್ಲ ಇಂದು ಎಂಗ್ಲನ ಕುಲ್ಚೇಕರ ಸಾರ್ವಜನಿಕ ಇಂದು ಅವು ಪದವಿನ ಅಂಗಡಿ ಇಂದು ದೋಸ್ತು ಕ್ರಿಕೆಟರ್ಸ್ ಬಂದು ಬೊಕ್ಕ ಪಟ್ಟಣದ ಒಂದು ಅಲ್ಪ NMPT ಬೊಕ್ಕ ಹಾಪ್ಕಾಮ್ ಪೂರ ಎಂಗ್ಲ ಸಾರ್ವಜನಿಕ ಪೊಲೀಸ್ ಲೈನು ಕುದುರೆ ಮುಖ MCF ಪೂರ ಎಂಕ್ಲೆ ಮಾಡ್ತಾನೆ ಏತೋ ವರ್ಷ ಅಲ್ಪ ದೀಪ ಕೊಂಚ ಆ ಖುಷಿ ದೀಪನೂ ಬೇತೇನೆ ಖುಷಿ ಅವೊಂಜಿ ಬೇತೆ ಹಾಕ್ಲು ಅಂಚತ್ತೆ ಎಂಕ್ಲೆ ರೆಕಗ್ನಿಷನ್ ಉಂಡತ್ತೆ ಅಲ್ಪ ಪೋಯಿನ ಹಾಕಿ ಪಣ್ಪು ಅಲ್ಲೇ ಹಾಕ್ಲು ಗಣಪತಿ ಮಾಡ್ತೀನಿ ಹಾಕ್ಲು ಅವೊಂಜಿ ಏತು ಸಂತೋಷ ಹಾಕ್ಲು ಏತೋ ಕುರಿಲಕ್ಕೆ ಎಂಕ್ಲೆ ಇದು ಅದೇ ಪಣ್ಣ ಹಾಕ್ಲು ಆಶೀರ್ವಾದ ಕೊಡು ನೀವು ದೇವ್ರು ಮಾಡ್ತೀವಿ ದೇವ್ರು ಒಳ್ಳೆ ಮಾಡಿ ಹಾಕ್ಲ ಪಣ್ಪೇರು ಆಯ್ ಬಕ್ಕೊಂಜಿ ವಿಸರ್ಜನೆ ಅಂದೆ ಮಾತೆ ಇಲ್ಲ ಎಂಕ್ಲು ಪೋಪುಜ ಆಂಡ ಸಂಗನಿಕೆ ಎಂಕ್ಲು ಲಾಸ್ಟ್ ಬಂಗಾರ ಪೂಜೆ ಎಪ್ಪತ್ತೆ ಜಪ್ಪುನಾಗನೇ ಬುಲ್ಪೇರು ಬರ್ಕೊಡು ಅದೇ ಸಮಾಜಕ್ಕೆ ಮಾರಕ ಒಂದು ಊರು ಪೆರಬಲಿ ಮಾಡಿದ್ರೆ ನಮ್ಮ ಮೂಲ ಮನ್ಪನ ವಿಗ್ರಹ 100% ಆಗ ಮಣ್ಣು ಈಗ ತೂಲಿ ಊಲ ಈವನ್ ಐ ರಾಡ್ಲ ಪೂಜಿ ಕರ್ಬಲ ಪೂಜಿ ಪ್ಯೂರ್ಲಿ ಆಗ ಮಣ್ಣು ಬಹುಶಃ ಗಣಪತಿನ ವಿಗ್ರಹ ಗಣಪತಿನ ಕೈ ತಲೆ ಮೂರ್ತಿ ಗೌರಿ ಅಮ್ಮ ಗೌರಿ ಎಲ್ಲಿ ನೆಕ್ಕನ ಪೇಂಟ್ ಮಾತಾಡ ಬ್ಲಾಕ್ ಕಲರ್ ಪೂಜೆ ಮನ್ಪೇರು ಭಾರಿ ಶೋಕಡು ಮನ್ಪೇರು ಅಂಡವೇನು ವಿಸರ್ಜನೆ ಮನ್ಪುನಾಗ ದಕ್ಕುನಿ ದೇವರಂದು ದಕ್ಕು ಮಿತ್ತರು ದಕ್ಕುನಿ ಬೊಕ್ಕ ನೂಕುನಿ ಇಂಜೊಬ್ಬ ಬಗ್ಗವನಿ ಅವಕುರ್ದು ಆ ಇಸುವೆ ಸಂಗನಿಕೆ ತಂದು ಹಾಕ್ಲದಲ್ಲಿ ಹಾಕ್ಲಂದು ಕ್ರಮಬದ್ಧವಾದ ಮಾತೇ ಬಂದೆ ಒಂದು ಕ್ರಮಬದ್ಧವಾದ ಅಡಿಕೆ ಮೂಕೊಂಡು ಬಿಟ್ಟು ಉಂಟು ನೆಕ್ಲು ಬೊಕ್ಕ ನೀರು ತಾರಕ್ಕೆ ಬಾಡಿ ಅವ್ರು ಎಷ್ಟು ಖುಷಿ ಈಟಾಡು ಉಪ್ಪು ನಾಡಿ ಉಂಟ ದೇವರ ವಿಸರ್ಜನೆ ಮನ್ಪುನಾಡಿ ಉಂಟಲ್ಲ ದೇವರೇ ಗೌರಿ ಪ್ರಿಯಾನಂದನ ಗಜಾನನ ಗೌರಿ ಪ್ರಿಯಾನಂದನ ಗಜಾನನ ಗೌರಿ ಪ್ರಿಯಾನಂದನ ನಮಸ್ಕಾರ ಸೊಲ್ಮೆ ಒಂದು ಪುಣಚಿತ್ರ ಮಾತು ತುಳುವೆರೆಗಳ ಉಡಲು ದಿಂಜಿನ ಸೊಲ್ಮೆಯನ್ನು ಸಂದಾಯಿತ ಮಂತದ್ದು ನಮ್ಮ ತುಳುವ ನಾಡದ ಆಚಾರ ವಿಚಾರಗಳು ಆಯ್ತು ಒಟ್ಟಿಗೆ ನಮ್ಮ ತುಳುವೆ ದಾದಾನಲ್ಲ ಸಾಧನೆ ಬಂದಿತ್ತು ನಾಡ ಆ ಸಾಧನೆಯನ್ನು ಮಾತ ತುಳುವೆರೆಗಳ ಪರಿಚಯ ಬಂದ್ಬಿಡೋ ಒಂದು ಚಿತ್ರ ಬಾರಿ ಮಲ್ಲ ಕನನ್ನು ಕಟ್ಟೊಂದು ಬಾರಿ ಮಲ್ಲ ಅಂಗಲಪ್ಪನ ದೀವೊಂದು ಸುರುಮಲ್ದಿನ ಚಿತ್ರನ ಚಾನಲ್ ಅವು ತುಳುವೆರ್ನ ಚಾನಲ್ ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ ಅಂಚಾದ ಎಂಕಲ್ನ ಪ್ರಾರಂಭ ಏನು ಹಿಡಿದು ಇತ್ತೆ ಮುಟ್ಟಲ್ಲ ಮಸ್ತ್ ಎಪಿಸೋಡ್ ಎಂಗ್ಲು ಕೊರೊಂದುಪ್ಪ ಅಂಚಾದ ಪ್ರತಿಯೊಂಜಿ ವಿಡಿಯೋನ ತೂದು ಎಂಕ್ಲೆ ಮಸ್ತ್ ಜನ ಪ್ರೋತ್ಸಾಹನ ಕೊರೊಂದುಲ್ಲರ ಅವೇ ಎಂಕ್ಲೆ ಬಾರಿ ಮಲ್ಲ ಎನರ್ಜಿ ಅಂಚಾದ ನಿಕಲ್ನ ಪ್ರೋತ್ಸಾಹದ ಅದೊಂದು ಐಟು ಇನಿತ ಎಂಕಲ್ನ ಸೊಲ್ಮೆದ ಪಯಣ ಸಾಗೊಂದುಂಡು ಅಂಚಾದ ಸರ್ವ ಧರ್ಮದ ತುಳುವೆರೆಗಳ ಮಾತೆರೆಗಳ ಸಾವಿರ ಸಾವಿರ ಸೊಲ್ಮೆಯನ್ನು ಸಂದಾಯಿತ ಅಂತಂದಲ್ಲ ಬಹುಶಃ ವಿಡಿಯೋ ತೂನ ನಿಕ್ಲೆಗೆ ಕನ್ನದಿಕ್ಕಿ ಬರೋನುಂಡು ಇದು ಮಾತ ಆಮೆಟ್ಟಿ ಮೆಟ್ಟು ಗಣಪತಿ ದೇವರನ ವಿಗ್ರಹನ ನಮ್ಮ ಮಾತೆರ ತೂಂದಿಲ್ಲ ಗಣಪತಿ ದೇವರನ ವಿಗ್ರಹನ ಒಂಜಾತ ಕಲಾವಿದರ ಮಲ್ತೊಂದು ಉಪ್ಪೇರು ಆಂಡ ಇಡೇನೆ ಎಂಕುಲು ದಾಯ ಬೈದೀನಿ ಬನ್ನ ಚಿತ್ರನ ಉದ್ದೇಶನ ಕೆಂಡ ಕುಡ್ಲ ಪನ್ನಗ ಅಲ್ಪ ಮರಿ ಮಲ್ಲ ಒಂಜಿ ಗಣಪತಿ ಮನ್ಪುನ ಚಿತ್ರನ ಕಲಾವಿದರನ ಕುಟುಂಬ ಉಂಡು ಬೇತೆ ಇರ್ಲತ್ತ ನಮ್ಮ ದಿವಂಗತ ಮೋಹನ್ ರಾವ್ ಅರೆನ್ನ ಈ ಪೊರ್ತುಡು ನಮ್ಮ ನೆನವರಿಕೆ ಮಲ್ಪೋಡು ಅನ್ನೆರೆ ಅಂಚಾದ ಅರ್ನ ಸುಪುತ್ರೆ ಅರ್ನ ಮಗೆ ಶ್ರೀಯುತ ರಾಮಚಂದ್ರ ರಾವ್ ನಮ್ಮೊಟ್ಟಿಗೆ ಇಲ್ಲೇರಿ ನೆತ್ತದಾದ ಈ ಕುಟುಂಬದ ಕಲ ಸ್ಪೆಷಾಲಿಟಿದಾದ ಒಂದೇನು ಮಾತೇನಲ್ಲ ನಮ್ಮ ರಾಮಚಂದ್ರ ರಾವ್ಡನೆ ನಮ್ಮ ಕೇನೊಂದು ವರ್ಕ ಸುರುಕಾದ್ರೆ ನಮಸ್ಕಾರ ಅನ್ನೆರೆ ನಮಸ್ಕಾರ ನಿಕ್ಲೆ ನಮಸ್ಕಾರ ದೇವರೆಡ್ಡೆ ಮಲ್ಪೋಡು ಬಹುಶಃ ಈಗಲೇ ಭಾರಿ ಖುಷಿ ಅಂಟು ದಯಪನ್ನಾಗ ಯಾವ ಪನ್ಪುನ ಇರ್ದಲ್ಲ ಅವೇನು ರಾಮಚಂದ್ರ ರಾವ್ ಅವ್ರನ್ನ ಬಾಯಿಡ್ದಕ್ಕೆ ಏನೊಂದು ಬತ್ತ ಏತ್ತು ವರ್ಷದ ಪಯಣ ನಮ್ಮ ಗಣಪತಿ ಮನ್ಪುನ ಎಂಕ್ಲು ಎನ್ನ ಪಪ್ಪ ಮೋಹನ್ ರಾವ್ ಪಂಡು
95 ಇಯರ್ಸ್ ಐತೆ 96th ಇಯರ್ ಮಲ್ತೊಂದುಲ್ಲ ಎಂಕ್ಲ ಓಕೆ 96th ಇಯರ್ ಪಂಡ ಎನ್ನ ಪಪ್ಪ ಬಾಂಬೆ ಇತ್ತೇರು ಬಾಂಬೆ ಉಪ್ಪುನಾಗ ಆರೆಗ್ ಅಲ್ಪ ಗಣಪತಿ ಪೂರ ಮಲ್ತೊಂದು ತೂಂದಿತ್ತೇರು ಕುಡ್ಲಾಗ ಬಂದಾಗ ಆರೆಗಳು ಆಶೆ ಅಂಡ್ ದಾಯಕ ಕುಡ್ಲಾಡ ಹೆಂಗೆ ಸಾರ್ವಜನಿಕ ಗಣಪತಿ ಪೂರ ಮಲ್ಪೋಡು ಪಣ ಗಣಪತಿ ಮಲ್ಪನ ಕಮ್ಮಿ ಆತೆ ಏರ್ಲ ಮಲ್ಪೇರ ಬಣ್ಣ ಅವು ಮಲ್ಪನ ಕ್ರಮ ಪ್ರದವ ಆವಡು ಅಂಚದು ಬೊಕ್ಕ ಆರೆಗ್ ದಾನ ಆಶೆ ಅಂಡು ಒಂದು ಮಲ್ತೇರು ಮಲ್ತದ ಬೊಕ್ಕ ಸಂಘನಿಕೇತ ಮಾಡಿರಿ ಎಂಕ್ಲನ ಒಂಜಿ ಗಣಪತಿ ಮಲ್ಪನ ಈರೆ ಅಪ್ಪಗ 1947 ಅಪ್ಪಗ ಮಲ್ತಿದ್ದರು 48 ದಾನ ದೇವರ ದಾನ ದಿಯೇ ಬಂದು 14 ದಾನ ದಿಯರಿಗೆ 49 ಬತ್ತೇರಕ್ಲು ಬತ್ತದು ಒಂಜಿ ಗಣಪತಿ ಮಲ್ತು ಕೊರ್ಪಾರ ಪಾಪ ಅನ್ನು ಟ್ರೈ ಮಲ್ತೇರಾರು ಪಾಪ ಬಟ್ ಇಟ್ ವಾಸ್ ಸಕ್ಸಸ್ಫುಲ್ ಅಂಚ ಅದು ಆ ಬೊಕ್ಕ ಉಂಡತ್ತೆ ಬೊಕ್ಕ ಒಂಜಿ ಜನ ಬತ್ತು ಇತ್ತೆ ಪೂರ ಎಂಕ್ಲಂದು ಇತ್ತೆ 4th ಜನರೇಷನ್ ಅವೊಂದುಂಡು ಎನ್ನ ಪಪ್ಪ ಫಸ್ಟು ಎನ್ನ ಬೊಕ್ಕ ಸೆಕೆಂಡ್ ಬೊಕ್ಕ ಎನ್ನ ಜೋಕುಲು 3rd ಜನರು ಇತ್ತೆ ಪುಳ್ಳಿ ನಕ್ಲುಲ್ಲೇರು ಇತ್ತೆ ಅಕ್ಲು ಮಲ್ತೊಂದುಲ್ಲೇರು ಅಂಚಾದ ಒಂಜಿ ಗಣಪತಿ ಮಲ್ಪನ ಒಂಜಿ ಕಲೆ ಉಂಡತ್ತೆ ದುಂಬುಡ್ದು ಬೈದುಂಡು ಎಂಕ್ಲು ಪಂಡ ಇಂದೊಂಜಿ ದುಂಬುಡು ಮಲ್ಪನ ಇತ್ತಿನ ತುಲೆ ಎಂಕು ಯಾನು ವಿಜಯ ಬ್ಯಾಂಕ್ ರಿಟೈರ್ಡ್ ಮ್ಯಾನೇಜರ್ ಅಂಚೆನ ಆಡಿಟರ್ಲ ಆಂಡದಿಂದ ಬೇಲೆ ಮಲ್ಪ ತುಲೆ ಎನ್ನ ಅಕ್ಕನ ಮಗೆ ಒಳ್ಳೆ ವೆಂಕಟೇಶ್ ಬಾಲಕೃಷ್ಣ ಅಕ್ಲು ಪೂರ ಆ ಸ್ಮಾಲ್ ಸ್ಕೇಲ್ ಇಂಡಸ್ಟ್ರಿ ಉಪ್ಪುನಿ ಪೂರ ಬೇಲೆ ದಕ್ಲು ಉಪ್ಪುನಿ ಆಂಡ ಇನ್ನೊಂಚೂರು ಎಂಕ್ಲು ದುಂಬಲ್ತಿನ ಒಂದು ಕ್ರಮ ಬಹುಶಃ ಎಂಕ್ಲಿ ಭಾರಿ ಪೆರ್ಮೆದ ವಿಚಾರದ ಅದಕ್ಕೆ ಎನ್ನಾಗ ಇಡೀ ನಮ್ಮ ಕುಡ್ಲಾಡಿ ಸುರೂತ ಗಣಪತಿ ಬಂದು ಸಂಘನಿಕೆ ಸಾರ್ವಜನಿಕರು ಸಂಘನಿಕೆ ಅಂದರೆ ಫಸ್ಟ್ ಇಡೀ ಸೌತ್ ಕೇಂದ್ರನೇ ಪಣೋಲ್ಲ ಎಂಕ್ಲು ಸೌತ್ ಕೇಂದ್ರನೇ ಫಸ್ಟ್ ಗೋಲ್ ಬಣಕೆಂದ್ರೆ ಸಂಘನಿಕೆ ಅಂತಂದ್ರೆ ಫಸ್ಟ್ ಈ ವರ್ಷ 7ನೇ ವರ್ಷ ಈ ವರ್ಷ 78th ಇಯರ್ 78 ವರ್ಷ ಸ್ವಾತಂತ್ರ್ಯ 79 78 ವರ್ಷ ಮಲ್ತೊಂದು ಮಕ್ಕಳು ಓಹೋ ಸರಿಯಾ ಬಾರಿ ಮಲ್ಲ ಪುರಾತನ ದೇವ್ರು ಪಣೋಲ್ಲೇವು ಅದೇ ಆ ನೀರು ಇತ್ತ ಮುಟ್ಟಲ್ಲ ಗಣಪತಿ ನಿಕ್ಲೆ ಎಂಕ್ಲೆ ಮಲ್ಪನೆ ದುಂಬು ಇಲ್ಲೇ ಇಲ್ಲಿತ್ತುಂಡು ಅಪ್ಪ ಒಂದು ಎಲ್ಲಿ ಎತ್ತು ನಿತ್ತೊಂದು ಮಲ್ಲ ಹಾಲ್ ಪುರ ಅದು ಮತ್ತೆ ದೇವರು ಒಂದು ಮಲ್ಲ ಹತ್ತಿರ ಬೊಕ್ಕ ಜನಕ್ಲೆ ಬೋಡತ್ತೆ ದೇವರು ಮಲ್ಲ ಪೆಟ್ಟಿಗೆ ಒಂಚೂರು ಜನಕ್ಲೆ ಬಂದತ್ತೆ ಅಂಚೆ ಆ ಸಂಘನಿಕೇತನ ನಡೆ ನಮ್ಮ ಪ್ರತಿಷ್ಠಾಪನೆ ಮಲ್ಪರೆ ಪುಣ ಚಿತ್ತಿನ ಗಣಪತಿದ ವಿಗ್ರಹ ನಿಕ್ಲು ವೀಡಿಯೋಡು ತೂವೊಂದುಲರಿತ್ತೆ ಬಹುಶಃ ಆ ಬಾರಿ ಪೊರ್ಲು ಆ ದೇಕಿ ಅದನ್ನ ತೂಪುನ ಚಿತ್ತಿನ ಅವ ದೇಕಿನ ಬಾರಿ ಅವಲ ಐಕು ಶೃಂಗಾರ ಆಯ್ಬೇಕು ತೋಟದಿಲ್ಲ ಫೋಟೋದಿಲ್ಲ ಇಂದು ಪೂರ ಬಂಗಾರ ಇಂದು 75ನೇ ವರ್ಷಕ್ಕೂ ಅಲ್ಪ ಪ್ರೋಗ್ರಾಮ್ ಅಲ್ತೇರು ಇಂದು ಬಣ್ಣ ಅಮೃತ ಗೋಲ್ಡನ್ ಜಿಪ್ಲೆ ಬಣ್ಪೇರು ಅದು ಡೈಮಂಡ್ ಜಿಪ್ಲೆ ಬಣ್ಪೇರು ಅಪ್ಪಾಗ ಇನ್ನು ಒಂಜಿ ಸೈಡ್ ಇತ್ತೇರು ಅವು ರೀತಿ ಎಂಗ್ಲಂದು ಇಲ್ಲದಿದ್ದಕ್ಕೂ ಪೋತೇರು ಫೋಟೋ ಅವು ಇಂಚಾಪುಣು ಪೂರ ಬಂಗಾರ ಪೂರ ಬಾಡಿಬೇಕ ಬಂಗಾರ ಪೂರ ಬಾಡಿಬೇಕು ಶೃಂಗಾರ ಆಯ್ಬೇಕು ಅಂಚಾಪುನಿ ಈ ದೇವ್ರು ಅಂಚೆನ ಹಾಪುಣಿತ್ತು ಬಂಗಾರ ಇಂದು ಪೂರ ಬಾಡಿಬೇಕ ಕಳೆ ಐಕು ಕಲೆ ಬರ್ಪನ ಅಪ್ಪಾಗ ಐಕು ಪೂಜಾ ಮಾಡು ಆಯ್ತು ಒಕ್ಕ ಬೇತೇನೆ ದೇವರು ಗಣಪತಿ ಅವನ್ನ ಅಂಚತ್ತೆ ಮಾತರಿಗಳ ವಿಘ್ನ ವಿನಾಶಕತೆ ಅಂದಪ್ಪ ದೇಪನ್ನಾಗ ನಮ್ಮ ರಾಮಚಂದ್ರ ರಾವೇರ್ ಪಣ್ಲಕ್ಕನೆ ನಿಕ್ಕಲನೆ ಕಸು ಬುಪ್ಪುನು ಬಂಜಿನ ಬಡಿಕೊಂಡು ಅಣ್ಣ ಚೌತಿ ಬಣ್ಣ ಚೌತಿ ಬಣ್ಣ ಪೂರ ಸೇರುವ ಓಲಿತ್ತೆಲ್ಲ ಸೇರುವ ಆಯ್ತು ನಮ್ಮ ಮಗಲು ಲಂಡನ್ ಉಪ್ಪುನಿ ಬೈದಲ್ಲ ಒಂಜಿ ಪೇಂಟ್ ಪೂರ ಬರ್ತಿದ್ದಾರೆ ಆಯ್ತು ಆಯ್ ಖರ್ಚು ಮಸ್ತ್ ಅಂದ ದೇವರನ್ನ ಸೇವೆ ಮಾಡ್ಕೊಂಡು ಬರ್ತೀವಿ ಆಯ್ ಪೂರ ಬೇಲೆ ಇತ್ತು ಆಯ್ ಬೆಂಗಳೂರು ಉಪ್ಪುನಿ ಅನ್ನ ಅಕ್ಕನ ಮಗೆ ಆಂಡ ಇತ್ತೆ ಬರ್ಪೇ ಇತ್ತು ಪುಳ್ಳಿ ನಕ್ಲು ಬರ್ಪೇರಕ್ಲು ಪೂರ ಸಾಫ್ಟ್ ಇಂಜಿನಿಯರ್ ಪೂರ ಇಂಜಿನಿಯರ್ಸ್ ನಕ್ಲೆ ಆಂಡ ದೇವರು ಕೊಡ್ತೀನ ವಿದ್ಯೆ ಉಂಟದು ಗಣಪತಿ ಮಲ್ಪುನ ಹಿಡಿದ ಅಕ್ಲೆ ಉದ್ದಾರ ಆತೇರು ಎಂಕ್ಲ ದೇವ್ರ ಮಲ್ಪುನ ಕಲೆಯನ್ನು ಕಲ್ಪಾದೇರು ದೇವರು ಒಟ್ಟ ಓಲಿತ್ತನ ಬರ್ಪೇರಕ್ಲು ಬರೋಡೆ ಅವು ದೇವ್ ಎಂಗ್ಲ ಲೆತ್ತಿ ಜನ ಅಕ್ಲೆ ಮನಸ್ಸು ಬರ್ಪ ದೇವರೇ ಕಡ ಬಿಡ್ಬೇರಕ್ಲ ದೇವನಾಗ ಒಂಜಿ ಮಾತ ಕುಟುಂಬದಕ್ಕೂ ಸೇರಿದ ಮಲ್ಪನ ಖುಷಿ ಬೇತೆ ಅವೇ ಖುಷಿಯೇ ಬೇತು ತುಲೆ ಎನ್ನ ಪಪ್ಪ ಮೋಹನ್ ರಾವ್ ಬಂಡೈತೆ ಆರೆಗ್ 4 ಆಣ್ ಜೋಕ್ಲು ಮಲ್ಲಾರ್ ಪ್ರಭಾಕರ್ ರಾವ್ ಬೊಕ್ಕ ದಿನಾಥ್ ರಾವ್ ಚೀಫ್ ಫೈನಾನ್ಸ್ ಆಫೀಸರ್ ಆದಿತ್ತು ಇಡೀ ಸ್ಟೇಟ್ಗೆ ಆರು ತಿರುಪತಿ ಹೆಂಗೆ ನೋಟ್ ಇದ್ದರು ಆಯ್ತ ಬೊಕ್ಕ ಸುಧಾಕರ್ ರಾವ್ ಆಯ್ತ ಬೊಕ್ಕ ಯಾನು ಅಂಚೆಂದ ಅಣ್ಣನ ಅಕ್ಕನ ಜೋಕುಲು ವೆಂಕಟೇಶ್ ವರದ್ರಾಜ್ ಬಾಲಕೃಷ್ಣ ಅಂಚೆ ಪೂರ ಸೇರಿದ ಇತ್ತು ಎಂಗ್ಲ ಪುಳ್ಳಿ ನಕ್ಲು ಎಂಗ್ಲ ನೋಡಿ ಸೇರೋದಿಲ್ಲ ಇವರು ಭಾರಿ ಖುಷಿ ಎಂಗ್ಲ ಖುಷಿ ಒಂಥರ ಒಂಜಿ ಪರ್ಬ ಐತಿಲಕ ಆತ ಈ ದೇವರನ ಮಧ್ಯೆ ಕುಳ್ಳು ಏರಿ ಉಂಡು ಆಯ್ತು ಎಂಗ್ಲ ಪುಟ್ಟಿದ್ದೇನೆ ದೇವರನ ಮಧ್ಯೆನೆ ಆಂಡೆಲ್ಲ ಎಂಕ್ಲಿ ನನ್ನಲ್ಲ ಈ ಟೈಮಲ್ಲಿ ಬಾರಿ ಹೋಗಿ ಹಿಂದೆ ಆಗ್ಬೇಕು ನವರಾತ್ರಿ ಉಂಡು ಎಂಕ್ಲಿಗೆ ನವರಾತ್ರಿ ಒಂಜಿ 4 ಶಾರದೆ ಮಲ್ಪ ಅಂಚ ಒಂದು ಈ ಸರ್ತಿ ಏತು ಗಣಪತಿ ಈ ಸತಿ 246 ಆಂಡು ಎಂಕ್ಲೆಗ್ 240 ಆಂಡು ಆರ್ಡರ್ ಉಂಟು ಎಂಕ್ಲೆ ಆರ್ಡರ್ ಮಲ್ಪ 300 ಮಲ್ಪ ಆಂಡ ಸ್ಥಳ ಇಜ್ಜಿ ಬೊಕ್ಕ ಟೈಮ್ ಇಜ್ಜತೆ ಬೊಕ್ಕ ಇಂಚೆ ಹೋದು ಮಕ್ಳು ಪುರ ಪೀಠ ಎಂಕ್ಲೆ ಮಂಡ ಆರ್ಡ್ರ್ ಮಾತ್ರ ಎಂಕ್ಲೆ ಎಕ್ಸ್ಟ್ರಾ ಮಂತ್ ದೀಪುನಿಜ್ಜೆ ಎಂಕ್ಲೆ ಇಜ್ಜೆ ಪೀಠ ಬರೋದು ನೀನು ಪೀಠ ಉಂಟತ್ತೆ ಇಂದು ಪೀಠ ಬತ್ತಿ ಬೊಕ್ಕನೆ ಮಲ್ಪ ಎಂಕ್ಲೆ ಪೀಠ ನೀರು ಬತ್ತು ಕೊಂಡು ಕೊರಡು ಈರು ಬತ್ತು ಕೊರಿ ಬಕ್ಕನೆ ಎಂಗೆ ಶುರು ಮಾಡ್ತೀನಿ ಹೆಂಗೆ ಗೊತ್ತಿದೆ ಸೈಜ್ ಬಂದು ಗೊತ್ತಾಗ್ಬಿಜ ಬತ್ತಿ ಗೊತ್ತಾಗ್ಬಿಜ ಇನ್ನೊಂದು ಸೈಜ್ ಈ ಸೈಜ್ ಎಂಚ ಒಬ್ಬರೆ ಇದು ಬೇರೆ ಬೇರೆ ಉಂಡ ಸೈಜ್ ಇಂದು ಎಂಗ್ಲನ ಕುಲಶೇಖರ ಸಾರ್ವಜನಿಕ ಅವು ಪದವಿನ ಅಂಗಡಿ ಇಂದು ದೋಸ್ತು ಕ್ರಿಕೆಟರ್ಸ್ ಬಂದು ಬೊಕ್ಕ ಬಟ್ಟಣದ ಒಂದು ಅಲ್ಪ ಒಂದು NMPT ಬೊಕ್ಕ ಹಾಪ್ಕಾಮ್ ಪೂರ ಎಂಕ್ಲ ಸಾರ್ವಜನಿಕ ಪೊಲೀಸ್ ಲೈನು ಕುದುರೆ ಮುಖ MCF ಪೂರ ಎಂಕ್ಲೆ ಮಲ್ಪನೆ ಏತೋ ವರ್ಷದ್ದು ಮಲ್ಪನಾಗ ಖುಷಿ ಬೇತೆ ಅಲ್ಪ ದೀಪ ಕೊಂಚ ಆ ಖುಷಿ ಅಂತ ದೀಪನ ಬೇತೇನೆ ಖುಷಿ ಅವೊಂಜಿ ಬೇತೆ ಅಂಚತ್ತು ಎಂಕ್ಲೆ ರೆಕಗ್ನಿಷನ್ ಉಂಡತ್ತೆ
ಅಲ್ಪ ಪೋಯಿನ ಹಾಕ್ಲು ಪಣ್ಪು ಅಲ್ಲೇ ಹಾಕ್ಲು ಗಣಪತಿ ಮಲ್ತಿನ ಹಾಕ್ಲು ಅವನ್ ಏತು ಪ್ರೀತಿ ಸಂತೋಷ ಹಾಕ್ಲು ಎತ್ತೋ ಕೊರಿಲಕ್ಕೆ ಎಂಕ್ಲೆಗು ಅದೇ ಪಣ್ಣ ಹಾಕ್ಲು ಆಶೀರ್ವಾದ ಕೊಡು ನೀವು ದೇವ್ರು ಮಾಡಿ ನೀವು ದೇವ್ರು ಒಳ್ಳೆ ಮಾಡಲಿ ಅಕ್ಲ ಪಣ್ಪೇರು ಎಂಕ್ಲು ಬೇತೆ ಆಶೀರ್ವಾದ ಮಾಡು ಅಕ್ಲ ಎಂಕ್ಲ ಆಶೀರ್ವಾದ ಮಾಡ್ತಾರೆ ಅಂಚೆನು ದಾಪನಾಗ ಒಂಜಿ ಸೌತಿದಪ್ಪಗ ಬಾಮ್ ಇದು ಬೋದು ನಟ್ಟು ಅಂದ ಅವೇ ದೇವ್ರು ಅಂದು ದೇವ್ರ ನಟ್ಟು ದೇವ್ ಸಾಕ್ಷಾತ್ ದೇವರನ್ನು ತಗೊಂಡು ಅನುಭವ ಅವೇ ಅವೇ ಅವೇನು ಮಲ್ದಿನ ಅಂಚಿತನ ಸೃಷ್ಟಿಕರ್ತ ಕೈ ಇರ್ನತೆ ಇತ್ತು ಎಂಕ್ಲು ಪಣ್ಪುನಿ ಅಲ್ಲ ಇತ್ತು ಆರನ ಅಯೋಧ್ಯೆ ರಾಮ ಮಲ್ತಿರ ಆರನ ಯಾರಿಗೆ ಎತ್ತು ಭಕ್ತಿ ಉಂಟು ಆರನ ಎತ್ತು ಮಾತೆಲ್ಲ ಕಾರ್ಪತ್ತಾರ ಎಲ್ಲಿ ಯಾರು ಜಮಣ ಎಲ್ಲಿ ಆಂಡೆಲ್ಲ ಕಾರ್ಪತ್ತಿ ಯಾರು ಮಲ್ತಿನ ದೇವರತ್ತೆ ದೇವರನ್ನು ಪ್ರತಿಷ್ಠಾಪನೆ ಮಲ್ತಿನಾರತ್ತೆ ಯಾರನ್ನ ಮೋಣೆ ಆ ದೇವರನ್ನ ಮೋಣೆ ಪುರ ಕೊಟ್ಟು ನಾವು ತೈಕ್ಲಿ ಕ್ರಮ ಕೊಡೋದಂಚೆ ನಾನು ಪಾತ್ರ ನಂಗೆ ಉಲ್ಲೇಖ ಮಲ್ಪೋಡು ದೇವರನ್ನು ಸೃಷ್ಟಿ ಮಲ್ಪನತ್ತು ನಿಕಳ ಸೃಷ್ಟಿ ಮಲ್ಪವನು ಅಂಚಾದು ತೂವೊಂದುಲರ ಅಲ್ಪ ಒಂಜೊಂಜಿ ವಿಗ್ರಹನು ಮಾತ ಬಹುಶಃ ಒಂಜಿ ಗಣಪತಿ ಮಲ್ಪರ ಏತು ದಿನದ ಪ್ರೋಸೆಸ್ ಉಪ್ಪು ನಾನು ಎಂಕ್ಲೆಕ್ಕೆ ಮಲ್ಲ ದೇವಿಯರ ಮಲ್ಪ ಒಂಜಾರು ತಿಂಗಳು ಬೋಡೆ ಬೋಡು ಅವು ಪಂಡ ಅವು ಕರೆಕ್ಟ್ ನುಂಗೊಡತ್ತೆ ಒಂಜಿ ಪೋರ್ಸ್ ಎಂಕ್ಲು ಪಂಡ ಮೋಲ್ಡ್ ಆಗ್ತತೆ ಒಂಜಿ ದಿನ ಕಾರ್ ಒಂಜಿ ಬಂಜಿ ಅಂಚೆ ದಿನಾಗ ನುಂಗೋಡು ಅಂಚ ಒಂಜಾರು ತಿಂಗಳು ಬಾಕಿ ದಕ್ಕಲು ಒಂದು 10 ದಿನ ಮಲ್ಪ ಎಲ್ಲಿ ಪೂರ 10 ದಿನ ಯಾವನ ಎಂಕ್ಲೆ ಆಣ ಸಬ್ಜೆಕ್ಟ್ ಎಂಕ್ಲೆಗ ಕ್ಲೈಮೇಟ್ ಕರೆಕ್ಟ್ ಬೋಡು ವರ್ಷ ಆಯ್ತು ನುಂಗುಜಿ ನುಂಗೋಡು ಮೊಕ್ಕಕ್ಕೆ ಎಂಕ್ಲು ಮಣ್ಣದ ಯಾವ ಮಣ್ಣದತ್ತೆ ಎಂಕ್ಲು ಎಂದೈತೆ ಕ್ಲೇ ಆ ಮಣ್ಣದ ಏನು ಮಲ್ಪ ಎಂಕ್ಲು ಇಂದೈತೆ ಪ್ಲಾಸ್ಟರ್ ಆಫ್ ಆಲೇಜಿ ಅಲ್ಪೊಂಟಲ್ಲ ಇಂದ ಪೇಂಟ್ಲೆಸ್ ಅಲ್ಪ ಅವು ಅವು ಇಂದೈತ ವಾಟ್ ಪೇಂಟ್ಲೆಸ್ ಆಯ್ತು ಪೇಂಟಿಜ್ ಆಯ್ತು ಪಂಡಕ್ಲೆ ಗುವೆಲ್ಡು ಪೇಂಟ್ ದಾವ ಆಪುಜಿ ಪೇಂಟ್ ಅವು ಪಂಡ ಅವು ಒಂಜಿ ವಾರಡೆ ನೀರು ಹಾಪುಂಡು ಮಣ್ಣು ಆ ಮಣ್ಣು ಆಯ್ತು ಅವು ಇಂದು ಪೂರ ಒಂಜಿ ತಿಂಗಳು ಬೋಡು ಪಂಡ ಆಯ್ತು ಎಂದುಂಡಪ್ಪ ಮಿತ್ತು ಲೆಡ್ ಫ್ರೀ ಪೇಂಟ್ ಅವಂತ ಇಂದು ಇಂದು ಮಲ್ತಿ ಬೋಡು ಫುಲ್ ಮಣ್ಣೆ ಪೂರ ಮಣ್ಣೆ ಕೌ ದಾಲೇಜು ಖಾಲಿ ಮಣ್ಣು ಉಲಾಯ್ ಪಟ್ಟು ಟೊಳ್ಳು ದೀಪ ಅವೇ ಅವೇ ಟೈಮಿಂಗ್ ತೊಗೊಂಡಿತ್ತು ನಕ್ಲ ಅವೇ ಮಲ್ಲ ಅಂಚನೆ ಮಲ್ಪ ಅಂಚೆ ಜನಕ್ಲೆಗ್ಲ ಗೊತ್ತುಂಡು ಇದು ಏರಗ್ಲ ಎಂಕ್ಲ ಪೂಜೆ ಗೊತ್ತಿಜಿ ಮೋಹನ್ ರಾಯರ ಮನೆಯಿಂದ ಗಣಪತಿ ಮಾಡ್ಬಿಡಿ ಮಾತಿರಲ್ಲ ಅಂಚ ಎನ್ನ ಪಪ್ಪ ಸ್ವಲ್ಪ ಫೋಟೋ ಕಲ್ಪೊಂಡು ತೋಚ್ಪಾಲೆ ಅವ ಅಕ್ಕನ ಮಗೆ ಆರ್ಟಿಸ್ಟ್ ಆಯ್ ಭಜನ್ ಆಯ್ ಕ್ಲಾಸ್ ದೇತ್ವನೆ ಬಹುಶಃ ಎಂಕ್ಲೆ ಬಾರಿ ಇಂದು ಖುಷಿ ಇಡೀ ಸಂಘನಿಕೇತನದ ಗಣಪತಿ ಬಂದಾಗ ಇತ್ತೆಗ್ಲವು ಬಾರಿ ಪುರಾತನ ಬಾರಿ ವಿಶೇಷ ಗಣಪತಿ ಅವೆಲ್ಲ ಅನ್ಪುನ ಈ ಕುಟುಂಬ ಅನ್ಪುನ ಎಂಕ್ಲೆ ಬಾರಿ ಆಶ್ಚರ್ಯ ಅಂಚಾದೆ ತೂವೊಂದುಲರು ನಮ್ಮ ಗಣಪತಿನ ಒಂಜೊಂಜಿ ವಿಗ್ರಹನು ಇದು ಮಾತ ಆಪುಂಡು ದನಿಕುಲ ಇತ್ತು ದಿನದ ಪರಿಶ್ರಮ ಮಾಡಿ ಒಂಜಿ ಗಣಪತಿನ ವಿಗ್ರಹ ಮಲ್ಪೋರು ಮಾತ ಆಯ್ಬಕೊಂಜಿ ವಿಸರ್ಜನೆ ಆಪುಂಡು ಅಪ್ಪಗದ ಒಂಜಿ ಫೀಲ್ ಅಂತ చెప్పు ಮಾತ ಇಲ್ಲ ಎಂಕ್ಲು ಪೋಪುಜ ಆಂಡ ಸಂಘನಿಕೇತನ ಎಂಕ್ಲು ಲಾಸ್ಟ್ ಬಂಗಾರಪು ದೆಪ್ಪತೆ ದೆಪ್ಪನಾಗನೇ ಬುಲ್ಪೇರು ಬರ್ಕೊಂಡು ಅತೆ ದೇವರ ಹತ್ರ ಅತೆ ಎಪ್ಪಲಂಚನೆ ಅಯ್ಯೋ ನನಗೆ ಆತ ದಿನದ ಪರಿಶ್ರಮ ದಾದನ ಒಂಜಿ ಅವೇ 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 ಎಂಗ್ಲೋಡು ಪೋದು ಇತ್ತೆ ಈ ಮೇರು ತುಳ್ಳೆ 2 ತಿಂಗಳು ಎಂಗ್ಲೋಡು ಟೂರ್ಲೇರು ಎಲ್ಲ ಅಂಜಿ ಪೋಪೇರು ಅದೇ ಅಂಚೆ ಬಹುಶಃ ಇದು ನಮ್ಮ ಕಲಾವಿದನ ಬದುಕು ನಮ್ಮ ಅನ್ಯರು ಮುಲ್ಪ ಅನ್ಯರು ಬಾಲಕೃಷ್ಣ ಬೆಂಗಳೂರು ಬೈದೀನಿ ಬೆಂಗಳೂರು ಬಾಲಕೃಷ್ಣ ಬೆಂಗಳೂರು ಬರ್ಪಿನ ಒಂಜೆರಡು ತಿಂಗಳು ಮುಲ್ಪ ಉಪ್ಪಾಯ ಓಕೆ ಕಣ್ಣು ಮುಲ್ಪ ಪೂರ ಆಯ್ ಕಣ್ಣುಗೂ ಆಯ್ ಕಣ್ಣು ಮಣ್ಣದ ಮಲ್ಪ ಬೊಕ್ಕ ಪೇಂಟ್ ಕಣ್ಣು ಪೂರ ಆಯನೆ ಬರ್ಪವನು ಹೆಂಗೆ ಮಲ್ತು ಕೊಡ್ಪ ಅವನು ಪೂರ ಮಲ್ಪಡಕ್ಲ ಓ ಅದೇ ನೆಕ್ಕಿಂದ ಬರ್ಪೀನಿ ಬೆಂಗಳೂರು ಅಂದಪ್ಪ ಅವಡಾರು ಓಕೆ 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 ಅಂಚಾತೆ ಅನ್ನೇರ್ನದಾದ ಪ್ರೊಫೆಷನ್ ಅದಿತ್ತು ನಮಸ್ಕಾರ ಸರ್ ಯಾನು ವೆಂಕಟೇಶ್ ರಾವ್ ಪಂಡ್ರೆ ಕರ್ನಾಟಕ ರಾಜ್ಯ ಸರ್ಕಾರದ ಅಧಿಕಾರಿಯಾದ ನಿವೃತ್ತಿಯಾದ 16 ವರ್ಷ ಅಂಡು ಯಾನು ಎಲ್ಲಿಯೂ ಪುನಗನೆ ಪಂಡ ಕರಿನ 96 ಇಯರ್ಸ್ ಈ ಇಲ್ಲಾಡು ಒಂದು ಚೌತಿ ಸಂಭ್ರಮ ಪಂಡ ಹೆಂಗೆ ಅವು 1.5 ತಿಂಗಳು ಪರ್ಬನೆ ಸರ್ ಗೌರಿ ಗಣೇಶ ಪಂಡ ಕೆಲವರು ಇಲ್ಲಾಡು ಸಂಭ್ರಮ ವಯಸ್ಸು 1 ದಿನ ಅಂಡ ಎಂಕ್ಲೆ ಈ ಇಲ್ಲಾಡು 1.5 ತಿಂಗಳು ನೆಕ್ ಪೂರ ಸ್ಫೂರ್ತಿ ಕಾರಣ ನಮ್ಮ ಅಜ್ಜಿಯರ್ ಸಹ ಮಣ್ಣಗುಡಿ ಮೋಹನ್ ರಾವ್ ಆರು ಮಹಾನ್ ಕಲಾವಿದೆ ಆರು ವೋಕಲಿಸ್ಟ್ ఒక ವಾಯ್ಲಿನ್ ಕಲಾವಿದರು ఒక ಕುಸ್ತಿಪಟು ಆರು ಇನಿಷಿಯಲ್ ಇತ್ತಿನೇ ಮುಂಬೈಡು ಅಲ್ತ ಸಂಭ್ರಮ ತೂದು ಆರೆಗ ಪ್ರೇರೇಪಣೆ ಆಯ್ತು ಸರ್ ಪಂಡ ಆ ಅವಧಿ ಪಂಡ 90 ಇಯರ್ಸ್ ಬ್ಯಾಕ್ ಮೂಲ ಆ ಗಣೇಶ ನಾಳೆ ಇತ್ತಿಜಿ ಅರ್ಲಿಯರ್ ಟು ಇಂಡಿಪೆಂಡೆನ್ಸ್ ಆರು ಮಹಾರಾಷ್ಟ್ರ ನಿಜವಾದ ಆರು ಟ್ರಾನ್ಸ್ಪೋರ್ಟ್ ಕಾಂಟ್ರಾಕ್ಟರ್ ಆರ್ನ ಇಂಡಿವಿಜುವಲ್ ಪ್ರೈವೇಟ್ ಕಂಪನಿ ಅವನ ಕಂಪನಿ ತಿಂದು ಅಲ್ತ ಗಣೇಶೋತ್ಸವದ ಸಂಭ್ರಮ ತೂದು ಆರಿಗೆ ಭಾರಿ ಇನ್ಸ್ಪಿರೇಷನ್ ಐಕೊಲ್ಲ ಒಂದು ಕಾರಣ ನೋಡಿ ಸರ್ ಬೇರೆ ಬಾಲಗಂಗಾಧರ ತಿಲಕ ನಮ್ಮ ರಾಷ್ಟ್ರ ಮಟ್ಟೋಡು ಪ್ರತಿಯೊಂದೆಲ್ಲ ಒಂದು ಸಾಮರಸ್ಯ ಬೋಡು ಒಗ್ಗಟ್ಟು ಬೋಡು ಬೊಕ ಈ ಸಂಭ್ರಮನ ಒಟ್ಟು ಸೇರಿ ಮಾಡ್ಬೋದು ಬಂದರೆ ಪಂಡ ದೈವಿಕ ಅನುಗ್ರಹ ಬೋಡು ಪಂಡ ಒಂದು ಉದ್ದೇಶದ ಆ ಉದ್ದೇಶ ಮೇರೆಗೆ ಸ್ಫೂರ್ತಿ ಆಂಡು ಅಂಚನೆ ಯಾರು ಪಂಡ ನಮ್ಮ ರಾಜ್ಯೋಡು ಅವರ ನಮ್ಮ ಊರು ಆ ಸಂಭ್ರಮಿಸ್ಕೊಂಡು ಬಂದರು ಆ ಕಾನೂನು ಸರ್ ಮೂಲಿ ಏರ್ಲ ಆರ್ಟಿಸ್ಟ್ ಇತ್ತಿಗೆರು ಆರ್ ದ ಫಸ್ಟ್
ಒಂದು ನಮ್ಮ ರಾಷ್ಟ್ರ ನಂಗೆ ಒಂದು ದಾಖಲೆ ಒಂಜಿ ಕುಟುಂಬ ಪಂಡ ಎನ್ನ ಮಾಮ ಪಂಡೇರು 4th ಜನರೇಷನ್ ಮಾಡಿದೆ ಏತ್ ಸತ್ಯ ತುಲಿ ಮೋಹನ್ ರಾವ್ 6 ಜೋಕುಲು 4 ಜೋಕುಲು ಪ್ರಭಾಕರ್ ರಾವ್ ದಿನನಾಥ್ ರಾವ್ ಸುಧಾಕರ್ ರಾವ್ ರಾಮಚಂದ್ರ ರಾವ್ ಪೂರ ಒಂಜಿ ಇದೊಟ್ಟು ಪ್ರೊಫೆಷನ್ ಒಪ್ಪುನು ನಮ್ಮ ಪ್ರಭಾಕರ್ ರಾವ್ ಆ್ಯಂಡ್ ಸುಧಾಕರ್ ರಾವ್ ಎಂಟರ್ವ್ಯೂನರ್ ಕೈಗಾರಿಕೆ ಹೋದ್ದೀವಿ ರಾಮಚಂದ್ರ ರಾವ್ ಸೀನಿಯರ್ ಮ್ಯಾನೇಜರ್ ರಿಟೈರ್ಡ್ ಇವಾಗ ಎನ್ನ ಮಾಮು ನಾನು ದೀನನಾಥ್ ರಾವ್ ಆ ಸ್ಟೇಟ್ ಅಕೌಂಟ್ಸಲ್ಲಿ ಆಫೀಸರ್ ಆಯ್ತಾರೆ ಕಂಟ್ರೋಲ್ ಆಫ್ ಸ್ಟೇಟ್ ಅಕೌಂಟ್ಸ್ ಮಾಡೋದು ಆ ರೀತಿ ಇದ್ದೇರು ಆ ಕಾಲೋಡು ಬಗ್ಗೆ ನನ್ನ ಪಪ್ಪ ಇದ್ದಾರೆ ಆ ಸಂಗೀತ ವಿದ್ವಾನ್ ವಿಠ್ಠಲರಾವ್ ಪಂಡು ಮಕ್ಕಳು ಪೂರ ಸರ್ ಮಕ್ಕಳ ಸೀನಿಯರ್ ಹಿರಿಯನಾಗಿರ್ಬೋದು ಅಕಲ್ನ ಭಕ್ತಿ ಶಕ್ತಿ ತೋನಾಗ ನಂಗೆ ಇನ್ನು ನಮ್ಮನ್ನ ಬೇರೆ ಪಂಡದು ದಯಮಾನ ಒಂದು ಪ್ಯೂರ್ಲಿ ಟ್ರೆಡಿಷನಲ್ ಸರ್ ಪಂಡ ಒಂದು ಕಮರ್ಷಿಯಲ್ ಅತ್ತೆ ಪಂಡ ನಮ್ಮ ಅಜ್ಜನ ತತ್ವ ಇತ್ತು ಯಾವುದೇ ಕಾರಣಕ್ಕೆ ದೇವರನ್ನು ಮಾರಾಟ ವಸ್ತು ಆಗಬಾರ್ದು ಪಂಡ ದೇವರ ಮೌಲ್ಯ ಕಟ್ಟ ನಮ್ಮ ಅತ್ತು ಸರ್ ದೇವರ ಮೌಲ್ಯ ಇನ್ಫಿನಿಟಿ ಅಗಾಧತೆ ಅಂಚನೆ ನಮ್ಮ ಕೊರ್ಪಿನ ದೇವರೇ ಸ್ಪಿರಿಚುವಲ್ ಸಾಂಪ್ರದಾಯಿಕ ಪಡುವಂದು ಅಂಚ ಸರ್ ಅವು ಪೂರ ಅಕಲ್ನ ಸ್ಫೂರ್ತಿ ನಂಗೆ ಚಿಲುಮೆ ಅದು ಇನಿಗಿಲ್ಲ ಪಂಡ 96 ಪಂಡ ಮಲ್ಲ ಫಿಗರ್ ಅದೇ ಸರ್ ಆ ನೀಡಿದ ಪಂಡ ನಂಗೆ ಮಸ್ತ್ ಸಮಸ್ಯೆ ಉಂಟು ಸರ್ ಬೇಸಿಕ್ ಪ್ರಾಬ್ಲಮ್ ಈಸ್ ಆವೆ ಮಣ್ಣು ತೆಕ್ಕುಜಿ ಪಂಡ ನಮ್ಮ ಕುಡ್ಲ ಬಿಡದೆ ದೂರ ಹೋಗೋದು ಸರ್ ಕೋಟೇಶ್ವರನ ಗಂಜಿ ಮಠ ಅಲ್ತೆ ಬರೋಡು ಆಯ್ದು ಬೊಕ್ಕ ಕೆಲವು ನಂಗೆ ನಮ್ಮ ಪೂರ ಸೀನಿಯರ್ ಸಿಟಿಸನ್ಸು ಆ ಟೈಮ್ಡು ಪಂಡ ಟೈಮ್ ಆನ್ ವರ್ಕ್ ಚೌತಿ ಪಂಡಿಗಳು ಅಪ್ಪಗ ನಮ್ಮ ಒಂದು ರೆಡಿ ಆವಡೆ ರೆಡಿ ಪಂಡ ಅವನು ತತ್ವ ಉಂಟು ಸರ್ ನಮ್ಮ ಅಜ್ಜಿಯರು ಒಂದು ಕಟ್ಟು ಮಾಡಿದ್ದೀನಿ ನಮ್ಮ ದಾದ ಮಂತನ ದೇವರ ಕೆಲಸ ಅದು ಪೋಡು ಅದರದ್ದೇನು ಟ್ರೆಡಿಷನ್ ಆಗ್ಬೋದು ಒಂದು ಸಿಸ್ಟಮ್ ಬೋಡು ಗಣೇಶನ ವಿಗ್ರಹ ಮುಹೂರ್ತ ಏಪ ಅನ್ಬೋದು ಆಯ್ಕೊಂಡು ಸುಮುಹೂರ್ತ ಉಪ್ಪೋಡು ಎಡೆ ಗಣಿಗೆ ಉಪ್ಪಡು ಆರನ ಪರಿಕಲ್ಪನೆ ಗಣೇಶನ ಜನ್ಮ ನಕ್ಷತ್ರ ಚಿತ್ರ ಐದಾವರೆ ಚಿತ್ರಗೆ ಮನ್ಪುಗ ಅಂದು ಎಡ್ಡೆ ಅರ್ಥ ತಗೊಂಡದೆ ಅಂತ ಚಿತ್ರ ನಕ್ಷತ್ರ ಬರ್ಪಿನ ಒಂಜರ ತಿಂಗಳು ತುಂಬ ಚಿತ್ರ ನಕ್ಷತ್ರ ಮಣ್ಣು ತರಬೇಡ ಅದು ಆಮೇಲೆ ಮಣ್ಣಿದ ಮುಹೂರ್ತ ಮನ್ಪ ಅಂದ ಬೊಕ್ಕ ನೆಟ್ ಮೂಲು ನಿಕ್ಕೆ ತೋರಿಸ ವಿವಿಧ ಭಂಗಿದ ದೇವೇರುಳ್ಳಿಯರ್ ಮೂಲು ಅಂದು 17 ಸಾರ್ವಜನಿಕ ವಲಯಡು ಪೂಜಿಪ ಅವೇ ಇಲ್ಲಾಡೆ ಸುಮಾರು 240 ವಿಗ್ರಹ ಉಂಟು ಸರ್ ಒಂದೊಂದು ವಿಗ್ರಹ ಆಯ್ತಾ ಒಂದು ಕಾಲಮಿತಿ ವ್ಯತ್ಯಾಸ ಒಪ್ಪುಂಡು ಎಲ್ಲಿ ವಿಗ್ರಹಗೂ 5 to 6 days ಆಂಡ ಮಲ್ಲ ವಿಗ್ರಹಲಿಗೂ ಐಟು ಮಸ್ತ್ ಕೆಲಸ ಉಂಟು ಸರ್ ಐಟು ಮಿನಿಮಮ್ 1 ತಿಂಗಳ ಕೆಲಸ ಉಂಟು ಅದೇ ಅಂಚ ಉಕ್ಕಲ್ಲ ಎಂಗ್ಳಿಗೆ ಏನಂದು ಬತ್ತಿಂದ ಆಯ್ಬಣ್ಣ ಅನ್ನರೆ ಈತ್ತು ಮುಟ್ಟಲ್ಲ ನಿಕ್ಲು ಈತ್ತು ವರ್ಷಲ್ಲ ಪೊಪ್ಪು ನೆಡ್ದು ಇತ್ತೆ ಮುಟ್ಟಲ್ಲ 2 ಡಿಮಾಂಡ್ ಬಂದು ಜರ್ಗೆ ನಿಕ್ಲು ಆತು ಕೊರ್ಲೆ ಈತು ಕೊರ್ಲೆ ಬಂದು ಆರು ಕಲ್ಪನೆ ಸಾಧಿ ಅಂದು ಸರ್ ಅವೇ ಅನುಗ್ರಹ ನಮ್ಮ ಈತ್ ಮಟ್ಟ ಪೂರ ನಮ್ಮ ಸೀನಿಯರ್ ಪಂಡೆ ಸರ್ ಐತೋಟು ನಮ್ಮ ಜೋಕುಲು ಸೇವನೆ ಪಂಡಾಗ ಹಾಕ್ಲಿಕ್ಕೆ ದೈವಿಕ ಮನಸ್ಥಿತಿ ಅದೇ ಸರ್ ನಮ್ಮ ಪಂಡ 4 ತಲೆಮಾರು ಪಂಡೆ ನಮ್ಮ ಮಾಮು ಮೋಹನ್ ರಾಯನ ಜೋಕುಲು ಅಕಲ ಜೋಕುಲು ಮರಿ ಜೋಕುಲು ಅದೇ ಅಕಲು ಇತ್ತೇಗಲ ತುಲೆ ಪೂರ ಎಜುಕೇಟೆಡ್ ಬೋಲ್ ನಮ್ಮ ಫ್ಯಾಮಿಲಿ ನಮ್ಮ ರಾಮಚಂದ್ರ ರಾವ್ 6ನ 2 ಜೋಕುಲ್ನ ಗೈನಕಾಲಜಿಸ್ಟ್ ಆ ಲಂಡನ್ ಉಲ್ಲ ಅಲ್ಲಿ ಬೈದಾಲಿತ್ತೆ ಕೆಲಸಕ್ಕೋಸ್ಕರ ಒಕ್ಕರ್ಚಿ ಆರ್ಕಿಟೆಕ್ಟ್ ఒక 6ನ ಅಳಿಯ ಬಂದು ಬರುತ್ತೆ 6 ಮೆಕ್ಯಾನಿಕಲ್ ಇಂಜಿನಿಯರ್ 6 ಬರ್ಬೇರೆ ಎನ್ನ ಜೋಕುಲು ವಿದೇಶರು ಬಂದು ಅಕಲ ಬೈದೇರು ಅಂದು ఒక ಮೇರ್ ನಮಗೆ ರಾಜೇಶ್ ರಾವ್ ಪಂಡದು ಎನ್ನ ಬಡದಿ ನಮಗೆ ಮಹೇಶ್ ರಾವ್ ಪಂಡ ಅಕಲೆಲ್ಲ ಬಿಸ್ನೆಸ್ಸು ಇಂಡಸ್ಟ್ರಿ ಅಕಲ ಪೂರ ತೊಡಗಿಸ್ಬೇಕು ಸರ್ ಐಟ್ ಅಂಕುಶ್ ರಾವ್ 4th ಜನರೇಷನ್ ಆಯ್ ಬಿಕಾಮ್ ಅಂತಂದ್ರೆ ಆಯ್ಲ ವೆರಿ ಸ್ಕಿಲ್ಡ್ ಪಂಡ ನಮ್ಮ ಹಿರಿಯಕ್ಕೆ ಮಂತನ ಸಾಧಿ ಉಂಡತಿ ಸರ್ ಅವೇನು ಫಾಲೋ ಮಂತಂದೇ ಪೋದಿಲ್ಲ ಪಂಡ ನನಗೆ ದೈವಿ ಶಕ್ತಿ ಬೋರ್ಡು ಪಂಡ ಒಂದು ಸಾಮಾಜಿಕ ಕಲಿಗಾಳಿದ ಜೊತೆಗೂ ಒಂದೊಂದು ಅನುಗ್ರಹ ಬೋಡುತ್ತೆ ಸರ್ ತತ್ತೋಡು ನಮ್ಮವಿಲ್ಲ ದಯಪನ್ನಾಗ ಪೊಪ್ಪ ಮಲ್ತು ನಿತ್ಯರು ನಿಕಲ ಹಿರಿಯರು ಅಂದೆ ಮೋಹನ್ ರಾಯರು ಅಂಡ 6 ದೇವರನ ಪಾದ ಸೇರಿ ಬೊಕ್ಕ ಒಂಜಿ 10 ಜನಕ್ಕೂ ನನ್ನ ದಾಯ ಮಾರ 6 ಮಂತು ನಿತ್ಯರು ನಾನು ಇಂಕ್ಲೇ ದಾಯ ಮಾಡ್ಬಿನ ಚಿತ್ತನ ಭಾವನೆ ಬಾಕಿ ತಗಡೆ ಪುಟ್ಟುದು ಆಣ ನಿಕ್ಲಡ ಪುಟ್ಟುದು ಸರ್ ಬೊಕೊಂದು ವಿಚಾರ ಏನು ಪರೋಣೆ ಸರ್ 96 ವರ್ಷದ ಪಿರಾವುಡು 6ನ ಪರಿಕಲ್ಪನೆ ದಾದಿತ್ತಿನ ಮನಗ ಅರೆ ಗೊತ್ತುಜಿ 100 ವರ್ಷ ಆಯ್ವಾಗ ದಾದಾಪ ಮಾಡೋದು ಅಪ್ಪನ ಪನೋಯ್ತೇರು ನಮ್ಮ ಮನ್ಪುನ ದೇವರ ಪೂರ ಸಾಂಪ್ರದಾಯಿಕವಾದ ಪೂಜೆ ಗಣಪ ಐಟ್ ವಾ ಕಾಣುವಲ್ಲಿ ಕೆಮಿಕಲ್ ಕಂಟೆಂಟ್ಸ್ ಬರಬಲ್ಲಿ ಇವನ್ ಪೇಂಟೆಡ್ಲ ಅವು ಲೆಡ್ ಫ್ರೀ ಪಡ್ಬಂದು ರಾಸಾಯನಿಕ ಬರಬಲ್ಲಿ ಪಂಡ ಪನ್ನಗ ಏತೋ ಗಣಪತಿ ಸರ್ ಇಲ್ಲದ ಗುವೇಲ್ಡ್ ತುದೇಟ್ ಒಕ್ಕ ಸಮುದ್ರ ಉಪರ ಜಲಸ್ತಂಭನಾಪಿನ ಆ ನೀರಿನ ಜಲರಾಶಿ ಪಡೋದು ಸರ್ ಐತ ಜೀವ ಹಾನಿ ಆಯ್ರು ಬಲಿ ಪಂಡ ಅಪ್ಪಗನ ಯಾರು ಫೋನ್ ಹೋಯ್ತಾರೆ ಏತ್ ಸತ್ಯ ಅಂತಲೇ ಸರ್ ಆ ನಿಟ್ಟಿಡು ಆ ತತ್ವನು ಇನಿಕ್ಲ ನಮ್ಮ ಮಾಮನಕ್ಲು ಫಾಲೋ ಮಂತೊಂದುಲೇರು ವಾಗ ಸಮಾಜಕ್ಕೆ ಮಾರಕವಾದ ಊಲೊಪ್ಪರೆ ಬಲಿ ಮಾಡಿದ್ರೆ ನಮ್ಮ ಮೂಲ ಮನ್ಪನ ವಿಗ್ರಹ 100% ಆಗ ಮಣ್ಣು ಈಗ ತೋಲಿ ಊಲ ಈವನ್ ಐ ರಾಡ್ಲ ಪೂಜಿ ಕರ್ಬಲ ಪೂಜಿ ಪ್ಯೂರ್ಲಿ ಆವೆ ಮಣ್ಣು ಅಂಚ ಅದನ್ನು ಧೈರ್ಯ ಪನೋಲಿ ಸರ್ ನಮಗೆ ಪರಿಸರ ಪ್ರಜ್ಞೆ ನಮಗಿದೆ ಬೇರೆಯವರಿಗೆ ಇರಬೇಕು ಇತರರಿಗೆ ಇರಬೇಕು ಆಚರಣೆ ಇರಬೇಕು ಅಂದು ಅಂತೆ ಸರ್ ಮೋಹನ್ ರಾವ್ ಅಪ್ಪಗನೇ ಫ್ಯೂಚರ್ ಥಿಂಕಿಂಗ್ ಇತ್ತು ಅಂದಪ್ಪ ಅಂದು ಬಹುಶಃ ನೀರು ಎಷ್ಟೋ ವರ್ಷದ ಅನುಭವ ಇರೇಗ್ಲಪ್ಪು
ಈರೊಂಜಿ ಇರ್ನ ಇರೇ ಬುದ್ಧಿ ತೆರಿಬೇಕ ಏತ್ ವರ್ಷ ಇರ್ತೀನಿ ಗಣಪತಿ ಸ್ವಲ್ಪ ಮಲ್ಪುಣ ತಗೊಂಡಲ್ಲ 96 ಇತ್ತಿ ಇರಿಗೆ ಏತ್ ವರ್ಷ ಅಣ್ಣಾರೆ 84 ಅಯ್ಯೋ ಅಯ್ಯೋ ಅಕ್ಟೋಬರ್ 85 ಅಪ್ಪು ಅಂದ ಆಡ ದೇವರ ಶಕ್ತಿ ಅಯ್ಯೋ, ಕೊಟ್ಟರು ಅಂಚನೆ ಇಪ್ಪ. ಕೊಟ್ಟರು ಅಂಚೆ ಏತು ಖುಷಿ ಉಂಟು ನಮ್ಮ ಕುಟುಂಬದ ಬಗ್ಗೆ ಇರಿಗೆ ಭಾರಿ ಖುಷಿ ಏನು ಬರ್ತಾರೆ ಇದು ಈಗಲೂ ಬರ್ತಾರೆ ಗಣಪತಿ ಪೂಜೆ ಬರ್ತೀನಿ ಈಗಲೂ ಬರ್ತಾರೆ ಅಂಚೆ ಪ್ರತಿಯೊಂದು ನಮ್ಗೆ ಒಟ್ಟು ಉಪ್ಪಿನ ಒಂಜಿ ಭಾಗ್ಯ ಅಂಕಲ್ಲ ಏಳು ಪಂಡು ಬರ್ತೀವಿ ಅವ್ರು ಅಲ್ಲೂ ಬರ್ಕೊಂಡು ಏಳು ಬರ್ಬೇಕು ಗೊತ್ತಿಲ್ಲ ನಮ್ಮ ರೇವಣ ಸಿದ್ದೇ ಬೈದರು ಚೌಟ ಮೂರು ಬರ್ತು ಗಣಪತಿ ಬಂತು ಬರ್ತೀವಿ ಚೌಟ ಸಂಸದರು ಗೊತ್ತು ಮೂಲೆ ಅದು ಬರ್ತೀವಿ ಅದೇ ಆಮೇಲೆ ಬಂದು ಇಲ್ಲಿ ಕೇಳಕ್ಕೆ ಇದೆ ಕಾಸ್ಕೊಂಡು ಲೆಕ್ಕ ಹಾಕ್ತೀನಿ ಇನ್ನೇ ಮುಟ್ಟಕ್ಕೆ ಏಳು ಬರ್ತೀನಿ ಆ ಕಡೆ ಬರ್ತೀನಿ ನಮ್ಮನೆ ಎತ್ತಿ ಬಂದೆ ಬರ್ತೀನಿ ನಿಮ್ಮದೇ ಅಷ್ಟು ಎತ್ಕೊಂಡು ಅವ್ರು ಕೇಳುವುದಿಲ್ಲ ಮಾಡಿದೆ ಅವ್ರು ಹೇಳುವುದಿಲ್ಲ ಈ ಹಿರಿಯ ಜೀವ ನಮ್ಮ ಎಂಕುಲು ಇನಿ ಬರ್ತೀನಿ ಆಂಡ ಮೆರ್ನ ಈ ಒಂದು ಅನುಭವದ ಪ್ರಕಾರ ಎಷ್ಟೋ ವರ್ಷದ ಆ ಈ ಒಂದು ಗಣಪತಿನ ವರ್ಷದ ತಗೊಂಡು ಅಂಚಾದು ಇರಗೆ ಆ ಮಹಾಗಣಪತಿ ದೇವರನ್ನ ಅನುಗ್ರಹ ಅನ್ನೇರೆ ಸದಾಕಾಲ ದೀರ್ಘ ಆಯುಷ್ಯನ ಕೊರಡು ಒಂದು ಇತ್ತನ ಆಶಯ ಎಲ್ಲಿಯ ಪ್ರಾಯದ ಅಂಡ ದೇವರ ಪ್ರಾರ್ಥನೆ ಮಾಡ್ಬೇಕು ಇರಗೆ ದೀರ್ಘ ಆಯುಷ್ಯ ಕೊರಡು ಬಂದ ಬಹುಶಃ ಗಣಪತಿನ ವಿಗ್ರಹ ನಂಗೆ ಗಣಪತಿನ ಕೈ ತಲೆ ಮೂರ್ತಿ ಇಪ್ಪು ಕೂಡ ಗೌರಿ ಅಮ್ಮ ಗೌರಿ ಹಾ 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 ಮುಖಂಜಿ ಎಲ್ಲಿ ಉಂಟು ಎಲ್ಲಿ ಇಲ್ಲಿ ಅಲ್ಪ ಓಕೆ ಓಕೆ ಹಾಂ ಹಾಂ ಓಕೆ ಈ ಕನ್ನದ ಬರ ಬಾರಿ ಸೂಕ್ಷ್ಮ ಬೇಲೆ ಕರೆಕ್ಟ್ ಅವಳಕ್ಕೆ ಹಾಂ ದಿತ್ತೆ ಎಲ್ಲಿ ನೆಕ್ಕಿನ ಪೇಂಟ್ ಮಾತಾಡ ಪೇಂಟರ್ ಉಂಟು ಬ್ಲ್ಯಾಕ್ ಕಲರ್ ಹಾಂ ಇಲ್ಲಿದ್ದ ಕಲರ್ ಅವನೊಂದು ಮೂರ್ತಿಗೆ ಒಂದೊಂದು ಸೈಜ್ ಕೆಲವು ಓ ಒಂಜಿ ಇಲ್ಲಿ ತಿರಿದು ಕುಲ್ದಿನ ಒಂಜಿ ಉಂಡು ಮಗ ಶಿವ ಒಂಜಿ ಉಂಡರೆ ಶಿವ ಶಿವ ಅನ್ಕಲೆ ಅನ್ನರೆ ಕೇವಲ ನಮ್ಮ ಗಣಪತಿನ ಒಂಜಿ ವಿಗ್ರಹ ಅದು ಕುಡ್ಲಾಡ್ ಮಾತ್ರ ಪುಗಾರ ತತ್ತು ಬೇತೆ ಬೇತೆ ಕಡೆಟ್ ಬಾರಿಯಾತ ಜನಕ್ಕೂ ನಮ್ಮ ಈ ಒಂಜಿ ಕಲೆನ ಪ್ರೋತ್ಸಾಹ ಮಂತೊಂದಿರತ್ತನ ಪುಗಾರ ಒಂದಿಲ್ಲ ಒಡ್ಡೆ ಮಟ್ಟ ಇರ್ನ ಅನುಭವ ನಮ್ಮ ವಿಗ್ರಹ ಅನುಭವ ಹೊಡಿತೆ ಒಂಜಿ 28 ವರ್ಷ ಹಿಡ್ದು ಅಮೇರಿಕಾ ಕ್ಯಾಲಿಫೋರ್ನಿಯಾ ಒಂಜಿ ಒಂದುಂಡು ಅವು ಅಕ್ಲೆ ಒಂದು ಎಂತಿನ ಉಂಟು ಶರ್ಮಾ ಫ್ಯಾಮಿಲಿ ಪಂಡ್ಪುಣಿ 28 ವರ್ಷ ಉಂಡು ಅಕ್ಲೆ ಫಸ್ಟ್ ಇಯರ್ ಮುಲ್ತುಡೇ ಕೊಣಪುಣಿ ಅಕ್ಲೆ ಒಂದು ಕ್ರಮ ಉಂಟು ಅಕ್ಲೆ ಪಂಡ ಕ್ಯಾಬಿನ್ ಲಗೇಜ್ ಪಂಡ ದೇಪೇರತ್ತೆ ಕ್ಯಾಬಿನ್ ಪಂಡ ಒಂಜಿ 5 kg ದಾಯ್ತು ವೆಯ್ಟ್ ದೂರ ಅವಡು ಒಂಜಿ 1.5 ಫೀಟ್ ದೇವೇರು ಬೊಕ ಈಗ ಬಾಕ್ಸ್ ಪೂರ ದೀದು ಮೆತ್ತು ಪೂರ ಓಪನ್ ಮಲ್ತದ್ದು ಅಕ್ಲೆ ಸೆಕ್ಯೂರಿಟಿ ಚೆಕಿಂಗ್ ಉಂಡತ್ತೆ ಅವು ಪೂರ ಮಲ್ತದ್ದು ಕೊಣಪೇರು ಅಮೇರಿಕ ಕೊಣಪೆ ಅಕ್ಲೆ ಒಂಜಿ ವಾರ ದುಂಬು ಒಂಜಿ ತಿಂಗಳ ದುಂಬು ಕೊಣ ಬೇರೆ ಬರ್ಪೇರು ಅಕ್ಲೆ ಫ್ಯಾಮಿಲಿ ದಾಕ ಬತ್ತು ಕೊಣಪೇರು ಅಲ್ಪ ಪೋಯ್ಬೇಡಿ ರೀಚ್ ಆಯ್ಬೇಡಿ ಹಂಗೆ ಫೋನ್ ಮಾಡ್ಪೇರು ದೇವರು ಮನೆಗೆ ರೀಚ್ ಆಯಿತು ಅಂದು ಅವೇನು ಚೌತಿ ದಾನಿ ಅಕ್ಲೆ ದುಂಬು ದಾನಿ ಕೊಣದು ಅಲ್ಪ ಗಣಪತಿ ದೇವಸ್ಥಾನ ನೋಡು ಕ್ಯಾಲಿಫೋರ್ನಿಯಾ ಸ್ಯಾನ್ ಜೋಸ್ ಬಂದು ಆ ಜಾಗ ಗಣಪತಿ ದೇವಸ್ಥಾನ ಊರ್ದಕ್ಲು ಮಾತಾಡೋದು ಮಾತ ಕರ್ನಾಟಕದಕ್ಲು ಮಾತ ಬರ್ತಾ ಅಲ್ಪ ತೂಪೇರಿಗೆ ಓ ಅದೇ ಅವು ಬಾರಿ ಮಲ್ಲ ಪ್ರೌಡ್ ಫೀಲ್ 25 ವರ್ಷಕ್ಕೆ ಸಿಲ್ವರ್ ಜಿಬ್ ಇರ್ತಿರತ್ತೆ ಅಪ್ಪಾಗ ಬೆಳ್ಳಿದ ಕಿರೀಟ ಎಲ್ಲಿ ಗಣಪತಿ ಎಲ್ಲೇ ಗಣಪತಿ ಆಯ್ಕೆ ಬೆಳ್ಳಿದ ಕಿರೀಟ ಈ ವರ್ಷ ಆಯ್ಕೆ ಬೆಳ್ಳಿದ ಇಂಚಿನ ಮಲ್ತೇರು ಪ್ರಭಾಳಿಪುರ ಕೊಣತೇರು ಅಂಚೆನ ಒಂಜಿ ವರ್ಷ ಒಂಜಿ ಏರ ಪರಕೇತನಿಗೆ ಲಂಡನ್ ಒಂಜಿ ದೀಬೋಡ್ ಪಂಡ ಆರು ನಿಲ್ಲಾಡು ಆ ಶೆಣೆ ಫ್ಯಾಮಿಲಿ ಡಬಲ್ ಗುಡ್ಡೆ ಪಂಡ್ಪನೆ ಅಕ್ಲು ಒಂಜಿ ವರ್ಷ ಕೊಣೇರು ಅವ್ರು ಅಂಚೆ ಎಲ್ಲೇ ಗಣಪತಿ ಅಂತ ಕೊಣತೇರು ಅಕ್ಲೆ ಎಲ್ಲ ಫ್ಯಾಮಿಲಿ ಎಲ್ಲ ಉಂಡು ಮಗೆ ಬರೀ ರಾಪುಚ್ ಬಂದು ಮಗೆಗೆಲ್ಲ ಅಂಚೆ ಮಗೆ ಕೊಡೋದು ಒಂಜಿ ವರ್ಷ ದೀದಿತ್ತೇರು ದೇವರು ಓ ಅದೇ ಅಂಚೆ ಬೊಕ್ಕ ಅಂಚೆ ಕಾಸರಗೋಡು ಕುಂಬಳೆ ಆಯ್ಕೆ ಪೂರ ಪೋಪಣೆ ಓಕೆ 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 ಚೌತಿದ ಒಂಜಿ 2 ತಿಂಗಳು ಹಿಡಿದು ಮಕ್ಳ ನನಗೆ ಕಾಲ್ ಬರ್ಪುಂಡು ನಂಗೆ ಅಕ್ಲು ಮನೆ ಕೊಂಡು ಅಕ್ಲು ಕಾಲ್ ಮಾಡ್ತೇವಲ್ಲ ಅಕ್ಲು ಬಂತೇರು ಅಮೇರಿಕದ ಅಕ್ಲು ಎಂಕ್ಲು ಸಾಧಾರಣ ಒಂಜಿ ಜುಲೈ ಎಂಡ್ ಬರ್ಪ ಆಗಸ್ಟ್ ಜುಲೈ ಎಂಡ್ ಬರ್ಪ ಒಂಜಿ ಮಾಡಿ ಯಾಪಾಗ ಒಂಜಿ ತಿಂಗಳು ದುಮ್ಮ ಎಂಕ್ಲು ಮಂತ್ ದೀಪ ಆಯ್ಕೆ ಬೇತೇನೆ ಪೇಂಟ್ ಮಂತ್ ದೀಪ ದುಮ್ಮೆ ಪಂಡ ಅಕ್ಲು ಏಪ ಕೊನೆ ಇರಪ್ಪ ಏಪ ಬತ್ತು ಕೊನೆ ಇರಪ್ಪ ಜಾರಿಕಾದ ಬಹುಶಃ ಒಂದು ಇಡೀ ನಮ್ಮ ಕುಡ್ಲದಕ್ಲಿಗೆ ಬಾರಿ ಮಲ್ಲ ಕಡಿಮೆ ವಿಷಯ ಬಹುಶಃ ಇತ್ತದ ನಂಗೆ ಕಾಲಘಟ್ಟದ ಗೊತ್ತುಂಡು ಅನ್ನೇರೆ ಒಂಜಾತ್ ಅಚ್ಚಿದೆ ಎತ್ತದ ಮನ್ಪುನ ಕುಲ್ಲೇರು ಅತ್ತನಾಂಡ ಜಾತ್ ಕೆಮಿಕಲ್ ಪಾಡ್ನ ಕುಲ್ಲೇರು
ಬಹುಶಃ ಇರ್ನ ಹಿರಿಯಗಳು ಬಂದ ಚಿತ್ರನ ಕಟ್ಟುಬಾರ್ದಾದವನ್ನ ಅವು ಕ್ಲೀನ್ ಪ್ರಾಕೃತಿಕವಾದ ಪ್ರಾಕೃತಿಕ ಉಪ ಎಂದಾಯಿರಬಲ್ಲಿ ಅಂಚಾದ ಎಂಕ್ಲೆ ಇಕೋ ಫ್ರೆಂಡ್ಲಿ ಅದೇ ಪಂಡ್ ಮಲ್ಪ ಮತ್ತೆ ಏರಿಗೆ ಉಪ್ಪದ ಇಜ್ಜಿ ಏರಿಗೆ ಮಾತೆಲ್ಲ ಎಂಗ್ಲೆಂಗು ವೇಲೆಗೆ ಪಾಡುವರು ಅದು 3-4 ಗಣಪತಿ ಎಂಗ್ಲೆಂಗು ವೇಲೆಗೆ ಪಾಡುವರು ಎಂಗ್ಲೆಂದು 5-4 ವರ್ಷ ಮುಂಚೆ ಕ್ಲೀನ್ ಮಲ್ಪ ಆಚೆ ಪಂಡ ಬೈ ಪೂರ ಪುಣತೆ ಪಂಡ ಹಿಂದೆ ತೂರ ಬೈ ದೀಪ ಎಂಕ್ಲು ಪಂಡ ಇಡೀ ಫುಲ್ಲು ಮಂತಂಡ ಕನ್ನಡ ವೆಯ್ಟ್ ಪಡತೆ ಟೊಳ್ಳು ಮಂತು ಬೈ ದೀಪ ಪಂಡ ಅಂಚಿ ಪಂಡ ಈ ದೇವರು ಇಂಚೆ ಕೊಣಪೆರು ಕೇರೆ ಪಂಗಾಪಣತೆ ಕತೆ ಪೂರ ಬೈ ದೀಪ ಓಕೆ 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 ಕೂಡ ತಿಂಗಳಿಗೆ ಒಂದೊಂದು ವೀಡಿಯೋದು ಭಾರಿ ಬೇಜಾರಪ್ಪ ನಾ ಒಂಜಿ ಆ ಬೊಂಬ ಇಡತ್ತು ನಾನು ಬೇತೆ ಬೇತೆ ಕಡೆ ಇಟ್ಟು ಪೂಜೆ ಮನ್ಪೇರು ಭಾರಿ ಶೋಕಡು ಮನ್ಪೇರು ಅಂಡವೇನು ವಿಸರ್ಜನೆ ಮನ್ಪುನಾಗ ದಕ್ಕುನಿ ದೇವರಂದು ದಕ್ಕು ಮಿತ್ತರು ದಕ್ಕುನಿ ಬೊಕ್ಕ ನೂಕುನಿ ಇಂಚೊಬ್ಬ ಬಗ್ಗವನಿ ಅವಪುರದ ಆಳು ಇಸುವೆ ಸಂಗನಿಕೆ ತಂದು ಅಕ್ಲದಲ್ಲಿ ಅಕ್ಲಂದು ಕ್ರಮಬದ್ಧವಾದ ಮಾತೇ ಬಂದೆ ಒಂದು ಕ್ರಮಬದ್ಧವಾದ ಅಡಿಕೆ ಮುಪ್ಪನ್ ಬಿಟ್ಟು ಉಂಟು ಅಕ್ಲು ಬೊಕ್ಕ ನೀರು ತಾರಕ್ಕೆ ಬಾಡ್ನಿ ಅವು ಏತು ಖುಷಿ ಪೀಠಡು ಉಪ್ಪು ನಾಡಿ ಮುಟ್ಟ ದೇವರ ವಿಸರ್ಜನೆ ಮನ್ಪುನಾಡಿ ಮುಟ್ಟ ದೇವರೇ ದೇವರೇ ಬರ್ಪೇಶ ಮುಟ್ಟ ದೇವರೇ ಅಪ್ಪು ಆ ಪೀಠ ದೀಪರ ಮಾತೆಲ್ಲ ಇಲ್ಲಾಡು ಆತು ಪ್ರೀತಿಯ ದೀಪರು ಇಲ್ಲಾಡ್ಕೊಳೋದು ಕೆಲವರು ಅಂಚೆ ದೀಪ ಆ ಪೀಠ ಒಂಜಿ ಪಂಡ ಒಂಚದಿ ಒಂದು ಗಣಪತಿನ ಪ್ರತಿಷ್ಠೆ ಆಗ್ಬೇಕು ಒಂದು ಮನೆಟು ಆ ಮನೆಟು ದೇವರು ಉಳ್ಳೇರು ಬಂತಾರೆ ಹಾಕ್ಲೆ ಇಲ್ಲ ಬಟನ್ ಹಾಕಿ ಬಂತಿರತ್ತೆ ಅದನ್ನು ಜಾಗ್ರತೆ ಮಾಡಿ ಬೇತು ಉಪಯೋಗ ಮಾಡ್ತಾರೆ ಐಟು ಮತ್ತೆ ಕುಳ್ಳೇರು ಬಲ್ಲಿ ಐಟೇನು ಅಂಚೆ ದೀಪ ಹಾಕ್ಲೆ ಎಂಗುತ್ತಲ್ಲ ಎಂಕುಲು ನಿರೂಪಣೆ ಮನ್ಪುನಾಗ ಅಣ್ಣರೆ ಆದಿ ಪೂಜಿತ ಆದಿ ವಂದಿತ ವಿಘ್ನ ನಿವಾರಕ ಅಂಚ ಮನೊಂದು ಮಾತ ವಿಘ್ನ ತಟ್ಟುಪಾಡು ಚಿತ್ರ ಮಮ್ಮಲ್ಲ ದೇವರಿತ್ತು ಮಹಾಗಣಪತಿ ಇರ್ನ ಜೀವನಡು ಎಂಚ ಅನುಭವ ಇತ್ತು ನೀರ ಆ ದೇವರೇನು ನಂಬಿ ಬೊಕ್ಕ ಎಂಕ್ ದಾಳ ಆಯ್ತು ರಡ್ಡಿ ಎಂಕ್ಲು ಪಂಡೈತೆ ಎನ್ನ ಜಡ್ಡು ಪೊಣ್ಣುಲರತ್ತೆ ರಡ್ಡು ಪೊಣ್ಣುಲ ಎಂಕ್ ಬೊಕ್ಕ ಹಾಕ್ಲೈತು ಮಲ್ಲ ಹಾಕ್ಲಿಲ್ಲ ಇರುವೆರಿಗ್ಲ ಯಾನು ಕಾಸು ಕೊಡ್ದು ಎಜುಕೇಷನ್ ಕೊಡ್ತೀನಿ ಹತ್ತು ವೆಲ್ಯಾಲು ಮೆಡಿಕಲ್ ಮಲ್ಪುನಾಗ PUC ಆಂಧ್ರ ಟ್ರಾನ್ಸ್ಫರ್ ಆಯ್ತು ಅಲ್ಪ ವಾರಂಗ ಸ್ಟೇಟ್ ಹಾಲು ಆಳು ಆಯ್ಕೆ ಗೋಲ್ಡ್ ಮೆಡಲಿಸ್ಟ್ ಅಂಚಾದ ಅಲೆಗೂ 5 ವರ್ಷ ಅಲ್ಲ 4 ವರ್ಷ ಪ್ಲಸ್ 1 ಇರೋದ MBBS ಕೋರ್ಸಿಗೆ ಚಂದ್ರಬಾಬು ನಾಯ್ಡುನ ಗೌರ್ಮೆಂಟ್ ಉಂಡತ್ತೆ ಏಸೆಗಡೆ ಕಳಪಡೊಂದಿದ್ದಾರೆ ಕಾಸು ಮಕ್ಕಳ ಫೀಸ್ ಆಗ MBBS ಆಯ್ತ ಬೊಕ್ಕ ಏನು ಆಳು ಇನ್ನು ಮಾಡ್ತಾನೆ ಹಿಂದೆ ಆಯ್ತ ಬೊಕ್ಕ ಆಲೇನು ಆಳಿಗೆ ಕ್ಷೇಮ ಸೇರಲ್ಲ ಹಿಂದೆ ಕ್ಷೇಮದಾಯಿ ಬೊಕ್ಕ ಹೆಂಗ್ಲ KMC ಲಂಚ ಎಡ್ಡೆ ರ್ಯಾಂಕ್ ಬರ್ತುಂಡು ಅವೇರು ಆಳು ಕಲ್ತ ದೇವರು ಬುದ್ಧಿ ಕೊಡ್ಬೋದು ಹಾಕ್ಲಿಕ್ಕೆ ಅಂಚಾದ ಪೂರ ಎಡ್ಡೆ ಟಾಂಡು ಎಲ್ಲಿ ಆಲ ಮಲ್ಲಾರು ಇರ್ಬೇಕು ಆಣದಕ್ಕೂ ಎಡ್ಡೆ ಆಣ ತಿಕ್ಕೇರು ಆಯನ ಮಲ್ಲಾಲ್ನ ಆಣು ಮರ್ಮಯ್ಯನ JP ಮಾರ್ಗಂಡುಲ್ಲೆ ಎಲ್ಲಿ ಎಲ್ಲ ಆಳು ಸೈಕಿಯಾಟ್ರಿ ಡಾಕ್ಟರ್ ಆಯ ಲಂಡನ್ ಆಯಲ್ಲ ಅಂಚದು ಮಾತ್ರ ಸೆಟ್ಲ್ ಆಗ್ತುಂಡು ಎಂಗ್ಲ ಜೋಕ್ಲ ಅಂತ ಎಂಗ್ಲ ಆಯ್ರು ಹೋಗಿದ್ಲೆ ಎಂಗೆ 75 ವರ್ಷ ತೊಂದರೆ ಇತ್ತ ಮುಟ್ಟ ಒಂಚೂರು ಶಕ್ತಿ ಉಂಟು ಅವೇ ಉಂಟು ಒಟ್ಟಾದ ಬರೋಣ ಎಣ್ಣಿನ ಮಾತು ಕೈಗೂಡ ಊರಿಗೆ ಅಂದು ಖಂಡಿತ ಖಂಡಿತ ಅದು ಖಂಡಿತ ದೇವರಿಗೆ ಗಣಪತಿ ದೇವರು ಬಿಡಿದು ಮಾಡುದು ಏರೆಗಳು ಬಿಡ್ಪ ಅದೇ ಮತ್ತೆ ಖಂಡಿತ ಮುಂದೆ ನಮ್ಮ ಮಣ್ಣಗುಡ್ಡೆ ಮೋಹನ್ ರಾವ್ನ ಕುಟುಂಬ ಬಹುಶಃ ಕುಡ್ಲದಕ್ಲೆ ಮಾತಾಡಲ್ಲ ಗೊತ್ತುಂಟು ಮೋಹನ್ ರಾವ್ನ ಕುಟುಂಬದ ಬಗ್ಗೆ ಬಾರಿ 10 ವರ್ಷದಿಂಚ ಗಣಪತಿನ ವಿಗ್ರಹನ ಮಲ್ತೊಂದು ಬರ ಉಂಚಿತಾನೆ ಈ ಒಂಜಿ ಫ್ಯಾಮಿಲಿ ಅಂಚದ ಎಂಕ್ಲೆಗ್ಲ ಬಾರಿ ಆಸೆ ಇತ್ತಂಡು ಈ ಸೊಲ್ಮೆ ಎಂಗಳ ಚೆನ್ನಲ್ಡು ಆ ಮಾತ ತುಳುವೆರೆಗ್ಲ ಅತ್ತನ ಜಗತ್ತಿಗೆ ಒಂಜಿ ಫ್ಯಾಮಿಲಿನ ತೊಚ್ಪೋಡು ಬಂದು ಮಾತೆರ್ಲ ಹಿರಿಯಕುಲು ಆಂಡ ಹಿರಿಯಕುಲು ಆದಿತ್ತನಲ್ಲ ಇತ್ತೆಲ್ಲ ಒಂಜಿ ಗಣಪತಿ ದೇವರನ ಆಶೀರ್ವಾದ ಅನುಗ್ರಹಡು ಜವನಾದಿಗಿದ ತಾಕತ್ತುಂಡು ಆರು ಕೊಡ್ತೀರಿ ಖಂಡಿತ ಈ ಪೊರ್ತುಡು ಅನ್ನೇರ ಎಂಕಲ್ ಎಲ್ಲಿಯ ಚಾನಲ್ ಸೊಲ್ಮೆ ಬಂದ್ಬಿನ ತುಳು ಯೂಟ್ಯೂಬ್ ಚಾನಲ್ ಅಂಚಾದು ಮಲ್ಲ ಮಲ್ಲ ಉಡುಗೊರೆ ಕೊರಪಿನ ಚಿತ್ತನ ಎಂಕಲ್ಡ ದಾಲೆಜ್ಜ ಅನ್ನೇರೆ ಆಂಡ ತುಳು ಅಪ್ಪೆನ ಕೊಡಿದಾದುಂಡು ತೋಲೆ ಇಂದು ಈಕಲ ಕುಟುಂಬದ ಹಿರಿಯರಿಗೆ ಸಂದಾಯ್ತು ಆವಡು ಉಂಚಿತನ ಖುಷಿ ಎಂಕ್ಲಿ ಆಯ್ತು ಒಟ್ಟಿಗೆ ಮಾತೆಲ್ಲ ಒಟ್ಟು ಸೇರಿದಂಜಿ ನೆಂಪುದ ಕಾಣಿಕೆ ಖುಷಿ ಬಹುಶಃ ಮೋಹನ್ ರಾವ್ನ ಕುಟುಂಬದ ಬಗ್ಗೆ ನಂಗೆ ಮಾತಾಡಲ್ಲ ಗೊತ್ತುಂಡು ಅಂಚಾದು ನನಾತು ತೆರೆಯೊಂಡ್ರೆ ಬೋಡಾದು ಅನ್ನರೆ ಕಡೆ ಕಾದು ದಾದು ಬಂದ್ಬಾರ ನಮ್ಮ ಜನಕ್ಕಲಿ ಶ್ರೀ ವಿಘ್ನೇಶ್ ಅನುಗ್ರಹ ಪ್ರತಿಯೊಬ್ಬರಿಗೆ ಪ್ರಾಪ್ತಿಯಾಗಡೆ ಇಡೀ ಜಗತ್ತು ನೆಮ್ಮದಿ ರೂಪಾಡು ಅಂದರೆ ಪ್ರತಿಯೊಬ್ಬನ ಇಷ್ಟಾರ್ಥನು ವಾಂಚಿದ ದಾದವನ್ನು ಅವನು ಪೂರ ದೇವರ ಈಡೇರಿಸಲು ನಮ್ಮ ಪ್ರಾರ್ಥನೆ ಮಂತೊಂದಿಲ್ಲ ಖಂಡಿತ ಖಂಡಿತ ಬೊಕ ಅನ್ಯರ ಬಾರಿ ಶೋಕದ ಭಜನೆ ಎಲ್ಲ ಪನ್ಪೇರು ಅಂಚಾದೊಂಜಿ ರಡ್ಡು ಸಾಲ ಭಜನೆ ಎಲ್ಲ ಬರಡಂಗೆ ಗೌರಿ ಪ್ರಿಯಾನಂದನ ಗಜಾನನ ಗೌರಿ ಪ್ರಿಯಾನಂದನ ಗಜಾನನ ಗೌರಿ ಪ್ರಿಯಾನಂದನ. ಅಯ್ಯೋ ಬಾರಿ ಪೊರ್ಲು ಇಂದು ನಮ್ಮ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಬಾರಿ ಪೊರ್ಲ ಕಂಟದ ಎಗ್ಗೆನ್ನಿಕಲು ಮಾತೆಲ್ಲ ತುಯ್ಯಾರು ಆ ಮಹಾಗಣಪತಿ ದೇವರ ಅನುಗ್ರಹದಾದುಂಡು ಪ್ರತಿಯೊರಿಯಗಳ ಪ್ರಾಪ್ತಿ ಆವಡು ಬಂದ ಚಿತ್ತನ ಶುಭ ಹಾರೈಕೆದ ಒಟ್ಟಿಗೆ ದುಂಬುದ ಎಪಿಸೋಡು ನಮ್ಮ ಕುಡೋರ ಪಾತ್ರಕತೆ ಮನ್ಪುಗ ಅದನ್ನಡ ಮಾತಿರ್ಲ ತೂಂದು ಒಂದು ನಮ್ಮ ತುಳುವೆರ್ನ ಚಾನಲ್ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಜೈ ತುಳುನಾಡು ಜೈ ತುಳುವಪ್ಪೆ. ಥ್ಯಾಂಕ್ ಯು. ಜೈ ಗಣೇಶ.